ಉಪ್ಪು ಪಾಡ್ದು ಬೇಯರ್ದಿಯೆ ಮುಚ್ಚಲ್ದಿಕ್ಕ ಬೇಯರ್ ಶೋಕ್ ಮಲ್ತದು ಬೊಕ್ಕ ನೀರು ದೆಪ್ಪರುಂಡು ಬೈತಿ ಬೊಕ್ಕ ನೀರು ಬೊರ್ಚಿ ನಮಕ್. ಹಾಯ್ ಗೈಸ್, ಎಂಚುಲ್ಲರು ಮಂತಿರ್ಲ? ಇನಿಯಾನ ಎಂಕಲೆಲ್ಲಡು ಕಂಚಲ್ ಪುಳಿ ಮುಂಚಿ ಮಲ್ತೊಂದುಲ್ಲ ಗೈಸ್. ತುಲೆ ಏಲ್ ಕಂಚಲ್ ಉಂಡು ಊರ್ದನೆ. ಪುಳಿ ಮುಂಚಿ ಮಲ್ದನ ಸೂಪರ್ ಆಪುಂಡು. ಚೂರು ತಾರ ಪಾಡ್ದು ಪುಳಿ ಮುಂಚಿ ಮಲ್ಪೊಡು. ಬೊಕ್ಕ ಕಂಚಲ್ ತಿಂದಡ ಮಸ್ತ್ ಎಡ್ಡೆತ, ಮೆಜ್ಜಲ ಪುರಿಕ್ ಪೂರ ಮಸ್ತ್ ಎಡ್ಡೆಗೆ. ಅಂಚನೆ ಕಂಚಲ್ ಉಪ್ಪು ಮುಂಚಿ ಮಲ್ತುಲ ವನಸ್ ಮಲ್ಪೆರ್. ಕಂಚಲ್ ಗಸಿಲ ಮಲ್ಪೊಲಿ, ಕಂಚಲ್ ಪುಳಿ ಮುಂಚಿಲ ಮಲ್ಪೊಲಿ. ನಿಕ್ಲೆಗ್ ಒವು ಇಷ್ಟ ಅವು ಮಲ್ಪೊಲಿ ಗೈಸ್. ಎಂಕ್ ಕಂಚಲ್ ಪಂಡ ಮಸ್ತ್ ಇಷ್ಟ. ಪಂಡ ಉಂದು ಊರ್ದ ಕಂಚಲತೆ, ಅಂಚ ಸೂಪರ್ ಆಪುಂಡು. ಒಂತೆ ನೀರು ದೆತ್ತೊಂದೆ, ನೀರುಗಂತೂ ಉಪ್ಪು ಪಾಡ್ದೆ. ಉಪ್ಪು ಪಾಡ್ದು ದೀತೆ ಪಂಡ ಕಟ್ ಮಂತ್ ತಕ್ಷಣ ಕಂಚಲ್ನ ನೀರು ನೀರಿಗೆ ಪಾಡ್ದು ದೀಯೊಡು. ಅವು ಒಂತೆ ಕೈಪೆ ಬುಡೋಡು. ಐಕ್ಕೋಸ್ಕರ ನೀರಿಗೆ ಒಂದು ಚಮಚದ ಉಪ್ಪು ಪಾಡ್ದು ದೀತೆ. ತುಲಿತೆ ಕಟ್ ಮಲ್ತೊನ್ಗ ಗೈಸ್. ಕಂಚಲ್ ಪಂಡ ಏರೆ ಪೂರ ಇಷ್ಟ ಅಲ್ಲ, ಕಮೆಂಟ್ ತಿರಿಪಲೆ. ಎಂಕ್ ಕಂಚಲ್ ಪಂಡ ಮಸ್ತ್ ಇಷ್ಟ. ಬೊಕ್ಕ ಜೋಕ್ಲೆಗ್ಲ ನೆತ್ತ ಸೊಪ್ಪುದ ಒಂಜಿ ಡ್ರಾಪ್ಸ್ ಅತ್ ರಸ ಕೊರ್ನ ಮಸ್ತ್ ಎಡ್ಡೆಗೆ. ಪುರಿಕ್ ಪೂರ ಒಣಸ್ ಮಲ್ಪುಜೆರ್, ಬಂಜಿ ಪೂರ ಕಟ್ಟು ಪಾಡ್ಲಕ ಆಪುಂಡು ಜೋಕ್ಲೆಗ್, ಕಿನ್ಯ ಜೋಕ್ಲೆಗ್. ಐಕ್ ಒಂಜಿ ಡ್ರಾಪ್ಸ್ ಆತ್ ಕೊರ್ನ ಮಸ್ತ್ ಎಡ್ಡೆಗ್ ನೆತ್ತೆ ರಸ. ಏತ್ ಪ್ರಯೋಜನ ಉಂಡು ಗೈಸ್ ಕಂಚಲ್ಡ್. ಕೆಲದಕ್ಲು ಕಂಚಲ್ ತಿನ್ಪುಜೆರ್ ಕೈಪೆ ಪಂಡದು. ಕಂಚಲ್ ತಿಂದನ ಮಸ್ತ್ ಹೆಲ್ತ್ ಎಡ್ಡೆ. ಕಟ್ ಮಲ್ತೊನ್ಗ. ಮಸ್ತ್ ಪುಳಿ ಮುಂಚಿಗಂಡ ಕಿನ್ ಮಸ್ತ್ ಸಣ್ಣ ಸಣ್ಣ ಕಟ್ ಮಲ್ತಣ್ಣಾಂಡ್. ಮಲ್ಲ ಮಲ್ಲ ಕಟ್ ಮಲ್ತನ ಎಡ್ಡೆ ಆಪುಜಿ. ಕಟ್ ಮಲ್ತೊನ್ಗ. ಬೀಜ ಪೂರ ಬೊರ್ಚಿ, ಬೀಜ ದೆತ್ತೊನ್ಗ ನೆತ್ತ. ಕಟ್ ಮಲ್ತೊಂಡು ಕಿನ್ನಿ ಕಿನ್ನಿ ಕಟ್ ಮಲ್ತೊಂಡು. ಕಟ್ ಮಂದ ತಕ್ಷಣ ನೀರು ಪಾಡೋದು. ಒಂತೆ ಕೈಪೆ ಬುಡ್ಪುಂಡು, ಐಕ್ಕೋಸ್ಕರ ನೀರು ಪಾಡ್ದಿಪ್ಪುನು. ಒಂದು ಬೇಯ್ಪದ್ಲ ನುಂಗರ ಪಾಡ್ದಿಪ್ಪೆರ್. ಸೆಂಡಿಗೆ ಪೂರ ಮಲ್ಪೆರ್ ಅತ್ತೆ ಕಂಚಲ್ದ. ಸೂಪರ್ ಆಪುಂಡು ಅವುಲ ಸೆಂಡಿಗೆಲ. ಕಿನ್ನಿ ಕಿನ್ನಿ ಕಟ್ ಮಲ್ತೊಂಡು ನಾನು. ಬಾಲೆ ಜಪ್ಪದಿತ್ತೆ ಅಡಿಗೆ ಮಲ್ಪರೆ ಬತ್ತೇನು. ಬಾಲೆ ಜಿನ್ ಬುಡ್ಪುಜಿ ಅಡಿಗೆ ಮಲ್ಪರ್ಲ. ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ ಗೈಸ್. ಸಬ್ಸ್ಕ್ರೈಬ್ ಮಲ್ತ ಜನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎಂಕ್ ಸಪೋರ್ಟ್ ಮಲ್ಪಲೆ. ಕಟ್ ಮಾಡಿದ ತಕ್ಷಣ ನೀರು ಪಾಡ್ ಕಟ್ ಮಲ್ತಿಯೆ. ಇತ್ತೆ ಕ್ಲೀನ್ ಮಲ್ತ್ ಬೇಯರ ದೀಕ. ಅಂಬಡೆಗ್ ಅಂಬಡೆ ಎಲ್ಲ ಕಂಚೆಲ್ಲ ಸೂಪರ್ ಆಪುಂಡು. ಪುನ್ಕೆದ ಪುಲಿ ಇರ್ಲ ಅಂಬಡೆ ಇಜ್ಜಿಂಡ ಪುನ್ಕೆದ ಪುಳಿಯ ಪಾಡ್ ಆಪುಂಡು. ಸೂಪರ್ ಕಾಂಬಿನೇಷನ್ ಪಂಡ ಅಂಬಡೆನೆ. ಇತ್ತೆ ಕ್ಲೀನ್ ಮಲ್ತದು ಬೇಯರ ದೀಕ ಗೈಸ್. ಅಂಥದ್ದು ಉಪ್ಪು ಪಾಡ್ದು ಬೇಯರ್ದಿಯೆ ಮುಚ್ಚಲ್ದಿಕ್ಕ ಬೇಯರ್ ಶೋಕ್ ಮಲ್ತದು. ಬೊಕ್ಕ ನೀರು ದೆಪ್ಪರುಂಡು ಬೈತಿ ಬೊಕ್ಕ ನೀರು ಬೊರ್ಚಿ ನಮಕ್. ಮಸಾಲೆ ದೆತ್ತೊಂದು ತೂಕ ಗೈಸ್. ಒಂತೆ ಮುಂಚಿ, 4 ಬೆಳ್ಳುಳ್ಳಿ, ಅರ್ಧ ತುಂಡು ನೀರುಳ್ಳಿ, ಕಾಲು ಚಮಚ ಮೆತ್ತೆ, ಕಾಲು ಚಮಚ ಆತು ದಾಸ್ಮಿ, ಒಂದು ಚಮಚ ಕೊತ್ತಂಬರಿ, ಕಾಲು ಚಮಚ ಆತು ಜೀದರಿ, ಕೊಂತೆ ತಾರೆ, ಒಂಜಿ 2 ಸ್ಪೂನ್ ಆತು ಪಾಡೊಡು ಪುಳಿ ಮುಂಚತೆ. ಮಸ್ತ್ ಪಾಂಡ ಎಡ್ಡೆ ಆಪುಜಿ ಕಂಚಲ್ ಪುಳಿ ಮುಂಚಿಗ್. ಇತ್ತೆ ಪೋಯಿ ತೋಟಗ್ ಪೋದಿನ ಅಂಬಡೆ ಉಂಡ ಅಂದ್ ತೂವೊಂದು ಬರ್ಪೆ. ಇತ್ತುಂಡ ಅಂಬಡೆ ಪಾಡ್ನು, ಇಜ್ಜಿಂಡ ಪುನ್ಕೆದ ಪುಳಿ ಪಾಡ್ನು. ಇತ್ತೆ ಫ್ರೈ ಮಲ್ತೇಕ ಮಸಾಲ ಗ್ರೇವಿ ಮಲ್ತೇಕ ತೊಜಪೊಬೆ ಗೈಸ್. ಒಂತೆ ಎಣ್ಣೆ ಪಾಡ್ದು ಪೂರ ಫ್ರೈ ಮಲ್ತೊನೊಡು ಎಣ್ಣೆಡೆ. ಡ್ರೈಲ ಫ್ರೈ ಮಲ್ತೊನೊಲಿ, ಎಣ್ಣೆಡ್ಲ ಫ್ರೈ ಮಲ್ತೊನೊಲಿ, ಸೂಪರ್ ಆಪುಂಡು. ಒಂತೆ ಬೇರೆ ಸೊಪ್ಪು ಪಾಡ್ದು ಫ್ರೈ ಮಲ್ತೊನ್ಗ. ಚಲ್ ಬೇಯೋಂದುಂಡು. ಒಂಜಿ 5 ನಿಮಿಷ ಬೇಯ್ತುಂಡ ರೆಡಿ ಆಂಡ್. ನೀರು ದೆತ್ತೆ, ನೀರು ಬೊರ್ಚು ನಮಕ್. ನೀರು ದೆತ್ತು ಜಂಡ ಕೈಪೆ ಆಪುಂಡು ಕಂಚಲ್. ನೀರು ದೆತ್ತದು ಕಡಕ್ಕಡ ಗ್ಯಾಸ್ ಬತ್ತಾವನೆ. ಕಡೆದೀತನ ಮಸಾಲ ಪಾಡಕ ಯಾನ್ ಪುನ್ಕೆದ ಪುಳಿ ಪಾಡೊಂದಿಜ್ಜಿ ಅಂಬಡೆ ಪಾಡೊಂದುಲ್ಲೆ. ಗ್ರೇವಿ ಬೋಡಂಡ ಒಂತೆ ನೀರು ಪಾಡು ಚೂರು ಮಿಕ್ಸ್ ದೆಕ್ಕಿನ ಜರ್ದ ನೀರು ಪಾಡ್ಗ. ನೀರು ಪಾಡ್ದು ತಂಬಡೆ ಪಾಡಕ ಚೂರು ಅಂಬಡೆ ಬೇಯಡತ್ತ ಇದಕ್ಕೋಸ್ಕರ ನೀರು ಪಾಡಿ ಅಂತೆ ಮಿಕ್ಸ್ ಮಂತೊಣ್ಗ ಮಸಾಲ ಪಾಡಿ ಬೊಕ್ಕ. ರುಚಿಗೆ ತಕ್ಕಂತೆ ಉಪ್ಪು ಪಾಡಗ ಬೇಯರ ಪಾಡ್ನಾಗ ಪಾಡ್ದತ್ತ ಇತ್ತೆ ತೂದು ಉಪ್ಪು ಪಾಡಪುಂಡು. ಪುಳಿ ಮುಂಚೆ ಇಂದೊಕ್ಕ ಉಪ್ಪು ಖಾರ ಪುಳಿ ಕರೆಕ್ಟ್ ಬೋಡು ಕಂಚಲ್ಗ್ ಬೊಕ್ಕ ಒಂತ ಟೇಸ್ಟ್ ಬೋಡಂಡ ಬೆಲ್ಲದ ಪಾಡೋಲಿ ಕೆಲದಕ್ಕೆ ಇಷ್ಟ ಆಪ್ಜಿ ನೆಕ್ ಕಂಚಲ್ ಪುಳಿ ಮುಂಚಿಗೆ ಬೆಲ್ಲ ಪಾಂಡ. ಹಸ್ಬೆಂಡ್ ನೆರ್ಪೆರೆ ಅಂಚ ಯಾನ್ ಚೂರು ಪಾಡುವೆ ಇಜ್ಜಿನ ಡಾಪ್ ಜಿಂಕ್ ಬೆಲ್ಲ ಪಾಡುಜಿಂಡ ಒಂಚ ಅಂಬಡೆ ಒಂಜಿ ನಾಲ್ ಪಾಡೊಂದುಲ್ಲೆ ಪಂಡ ಕೈಪೆ ಉಂಡತ್ತ ಕೈ ಸೈಕೋಸ್ಕರ ನಾಲ್ ಅಂಬಡೆ ಪಾಡೊಂದುಲ್ಲೆ ಆಯ್ಕೆ ಕ್ಲೀನ್ ಮಲ್ತದ ಬತ್ತಾತೆ ಪಂಡ ಅಂಬಡೆ ಇಲ್ಲಡೆ ಉಂಡು ಅಂಚದು ಅಂಬಡೆ ಇಚ್ಚಿಂಡ ಪುನ್ಕೆದ ಪುಳಿಲ್ಲ ಪಾಡೊಲಿ ಒಂತೆ ಮಸ್ತ್ ಪಾಡಾಪುಂಡು ಒಂತೆ ಕೈಪೇತ ಐಕೆ ಪನ್ಪುನು ಕೈಪಿತ್ನೇಕ್ ಉಪ್ಪು ಖಾರ ಪುಳಿ ಕರೆಕ್ಟ್ ಇತ್ತುಂಡ ಆತ ಕೈಪೂಜಿ ನಮಕ್. ನಮ್ಮ ಡೈರೆಕ್ಟ್ ಬೇಯರ್ದಿದ್ದಕ್ಕೆ ಕಟ್ ಮಲ್ತದ ಬೇಯರ್ದ ಇಪ್ಪತ್ತ ಗೈಸ್ ಅಪಗನೆ ಪುಳಿ ಪಾಡೊಚ್ಚಿ ಕಂಚಲ್ ಕೆಲವು ಒಂದು ಸತಿ ಬೇಯರ್ಲ ಬೇಯ್ಪುಜಿ ಐಕ್ಕೋಸ್ಕರ ಒಂದು ಬೆಲ್ಲ ಪಾಡೋಡ ಅಂಬಡೆ ಬೇಯೋಡು ನಮ್ಮ ಡೈರೆಕ್ಟ್ ಇತ್ತು ಬೆಲ್ಲ ಪಾಡೋಣ ಅಂಬಡೆ ಬೇಯ್ಪುಜಿ ಮುಚ್ಚಲ್ ಇದೊಂಜಿ 10 ನಿಮಿಷ ಬೇಯ್ಪದ ಐದು ಬೊಕ್ಕ ಬೆಲ್ಲ ಪಾಡ್ದು ಒಗ್ಗರಣೆ ಕೊರೊಲಿ. ಇತ್ತೆ ಒಂಜಿ ಸ್ಪೂನ್ ದಾತ್ ಬೆಲ್ಲ ಪಾಡ್ಗ ರುಚಿಗೆ ತಕ್ಕತ್ ಉಪ್ಪು ಖಾರ ಚಕ್ ಮಲ್ತೊಂಡೆ ಮಿಕ್ಸ್ ಮಲ್ತೊನ್ಗ ಮಿಕ್ಸ್ ಮಲ್ತದ್ದು ಮುಚ್ಚಳ ದೀದ್ ಬುಡ್ಕ. ಸೂಪರ್ ಆಗ್ತದೆ ಟೊಮೆಟೊ ಸಾಂಬಾರ್ಲ ಕಂಚಲ್ ಪುಳಿ ಮುಂಚಿಲ ಅವಳು ಸೂಪರ್ ಆಪುಂಡು ಗೈಸ್. ನಿಕ್ಲು ಇಂಚ ಟ್ರೈ ಮಲ್ಪುಲೆ ಅಂಬಡೆ ಪಾಂಡ ಐತ ಟೇಸ್ಟೇ ಚೇಂಜ್ ಇಪ್ಪುಂಡು ಪುನ್ಕೆದ ಪುಳಿ ಪಾಂಡಂಜೆ ಟೇಸ್ಟ್ ಚೇಂಜ್ ಇಪ್ಪುಂಡು ಕಂಚಲ್ ಪುಳಿ ಮುಂಚಿಗ್ ಮುಚ್ಚಲ್ ದೀಕ ಉಂದೆನ್ ಸುಟು ಪಾಡ್ದು ದಿಕ್ಕೆಲ್ಗ್ ಉಪ್ಪುಂಚಿ ಮಂತಲ ಒಣಸ್ ಮನ್ಪುರು ಬಾರಿ ಸೂಪರ್ ಗೈಸ್. ಎಂಕ್ ಗೊತ್ತಿಜ್ಜಂಡು ಮಾಮಿ ಒಂಜಿ ನಂಚನೆ ಮೂಲು ಇಲ್ಲಡ ಪುಳಿ ಮುಂಚಿ ಮಲ್ತೆರ್ ಅಂಚನೆ ದಿಕ್ಕೆಲ್ ಪಾಡ್ದು ಉಪ್ಪುಂಚಿ ಪನ್ಪುನು ಪುಳಿ ಮುಂಚಿ ಸಾರಿ ಉಪ್ಪುಂಚಿ ಇಂದ್ ಕಂಚಲ ಬಾರಿ ಸೂಪರ್ ಆಪುಂಡು. ಒಗ್ಗರಣೆ ಎಣ್ಣೆ ದೀತ ಒಂಜಿ 4 ಸ್ಪೂನ್ ದತ್ ಪಾಡ್ದು ದಾಸಿಮಿ ಪಾಡ ಗೈಸ್. ನಾಲ್ ಬೆಳ್ಳುಳ್ಳಿ ಪಾಡ್ಗ ಫ್ರೈ ಮಲ್ತೊಂಗ ಶೋಕ್ ಮಲ್ತದು. ನೀರುಳ್ಳಿ ಪಾಡ್ಗ ಅತ್ತ ತುಂಡು ನೀರುಳ್ಳಿ ಪಾಡಿಯೆ ಫ್ರೈ ಮಲ್ಪುನಗನೆ ಶೋಕ್ ಮಲ್ತ ಫ್ರೈ ಮಲ್ತ ನೋಡು. ಒಗ್ಗರಣೆ ಕೊರ್ನ ನೀರುಳ್ಳಿ ಪಾಡ್ಲ ಐತೆ ನಿಮಗೆ ಟೇಸ್ಟ್ ಹುಟ್ಟುನತ್ತ ಸೂಪರ್ ಆಪುಂಡು ಐಕ್ಕೋಸ್ಕರ ನೀರುಳ್ಳಿ ಪಾಡ್ಯಾನು ಮೂಜಿ ಮುಂಚಿ ಪಾಡೊಂದ ಬೇರೆ ಸೊಪ್ಪು ಪಾಡೊಲಿ ಬೇರೆ ಸೊಪ್ಪು ಇಜ್ಜಾಂಡ ಪಾಡುಜಿ. ದಾಸ್ಮಿದ ಬದಲಿಗೆ ಜೀರಿಗೆ ಎಲ್ಲ ಪಾಡುವೀರು ಒಗ್ಗರಣೆಗೆ ಸೋಪ್ ಮಲ್ತು ಫ್ರೈ ಮಲ್ತೊನು ಫ್ರೈ ಮಲ್ತು ಬೊಕ್ಕ ಕಂಚಲ್ ಪುಳಿ ಮುಂಚಿ ರೆಡಿ ಆಂಡ್. ಬಂದ್ ಮಲ್ತೊನುಗ ಒಗ್ಗರಣೆ ಪಾಡ್ದು ರೈಸ್ ಪಾಡ್ದು ಮಿಕ್ಸ್ ಮಲ್ತೊನು. ಮಿಕ್ಸ್ ಮಲ್ಪುನ ಪುಳಿಮುಂಚಿ ರೆಡಿ ಆಂಡ್. ಪುಚ್ಚೆ ಬೈದಂತಲೆ ಎಂಕ್ಲಟಿಗೆ ಒಂಜಿ ರಡ್ಡ್ ಮೂಜಿ ಪುಚ್ಚೆಲು ಬರ್ಪ ಇಂಚನೆ ಪಂಡ ಒಂಜಿ ಇಲ್ಲಡ್ ಪುಚ್ಚೆ ಉಂಡತೆ ಅಯಿಕೋಸ್ಕರ ಎನ್ನ ಕಂಡನಿ ನೆರ್ಪೆರ್ ತೂಯರೆ ಇತ್ತಿನ ಪುಚ್ಚೆಲೆನ್ ಪೂರ ರಾಸಿ ಪಾಡೊಂಡು ಪಂಡದೆ ಮೂಲೊಂಜಿ ಪುಚ್ಚೆ ಬೈದುಂಡು ಐಕ್ ನುಪ್ಪು ಪೂರ ಪಾಡುವೆನ್.